ನಮಸ್ಕಾರ ಎನ್ನ ಚಾನಲ್ ಕೊಡೋರ ಮಾತಿಗ್ಲ ಸ್ವಾಗತ. ಇನ್ನು ನಾನು ಕೊಡೊಂಜಿ ಪಸತ್ ರೆಸಿಪಿ ನಿಂಗೊನ ಶೇರ್ ಮಂತೊಂದುಲ್ಲೆ. ಅವುಂಡು ಮಸ್ತ್ ಹೆಲ್ದಿ, ಮಸ್ತ್ ಈಸಿ, ಮಸ್ತ್ ಕ್ವಿಕ್, ಮಸ್ತ್ ಬೇಗ ಆಪುನ ರೆಸಿಪಿ. ಮೇನ್ಲಿ ಇಟ್ಸ್ ಫಾರ್ ಡೈಟ್ ಫುಡ್ ಆಲ್ಸೋ. ಇರಾಗ ಡೈಟ್ ಫಾಲೋ ಮಂತೊಲ್ಲೆ ಇರ್ತೋ ಅಗುಲ್ಲ ಒಂದು ಇಂಟೇಕ್ ಮನ್ಪೊಲಿ ಮಸ್ತ್ ಹೆಲ್ದಿ ಉಂಡು ಅವ್ರು ಮಸ್ತ್ ಟೇಸ್ಟಿಲ ಉಂಡು. ಸೊ ಅವು ಉಂಡು ರಾಗಿ ದೋಸೆ. ಅಂದು ರಾಗಿ ಇಡ್ಲ ನಮಗೆ ದೋಸೆ ಮನ್ಪರೆ ಆಪುಂಡು. ಮಸ್ತ್ ಜನ ಗೊತ್ತಲೇ ಪೋಂದು ದೋಸೆ ಅಂಚ ಮನ್ಪುನಿ ಅಂಚ ಅಂದು. ಸೊ ಐಡ್ ದುಂಬು ಮಾತೆಗ್ಲ ಒಂಜಿ ರಿಕ್ವೆಸ್ಟ್, ಪ್ಲೀಸ್ ವಿಡಿಯೋ ಪೂರ ತೂಲೆ ಏತ್ ಆಪುನ ಶೇರ್ ಮನ್ಪಲೆ ನಿಗೋಲ ಫ್ರೆಂಡ್ಸ್ ಫ್ಯಾಮಿಲಿ ನಗೋಲ್ ನೊಟ್ಟು ಪಸ ತುಳಾಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋರ್ಚಿ. ಡೂ ಲೈಕ್ ಕಮೆಂಟ್ ಶೇರ್. ಸೊ ಬಲೆ ಇನಿ ರೆಸಿಪಿ ಶುರು ಮನ್ಪುಗ ನಮ್ಮ ರಾಗಿ ದೋಸೆ ಮನ್ಪುನಂಚ ಅವತು ಅನ್ಗ ರಾಗಿ ದೋಸೆ ಮನ್ಪರೆ ನಮಕಿನಿ ಈತ್ ಪೂರ ಸಾಮಗ್ರಿ ಬೋಡು. तो यान मोड ऑलरेडी पूरा चॉप मन रेडी मन गेतोंदे. नमक बोर्ड ಒಂಜಿ ಕಪ್ ದಾತ್ ರಾಗಿದ ಅಟ್ಟ ಒಂದು ಈಸಿಲಿ ಓಲ ಮಾರ್ಕೆಟ್ ನಮಕ್ ರಾಗಿ ಅಟ್ಟ ತಿಕ್ಕೊಂಡು ಅಂಚನೆ ನಮಕ್ ಬೋರ್ಡ್ ಒಂಜಿ ಕಪ್ ದಾತ್ ಅರಿತದ ಅಟ್ಟ ಅಟ್ಟ ಲೈಕ್ ಒಂಜಿ ಬೈಂಡಿಂಗ್ ಬರ್ಪುಂಡು ದೋಸೆಗೋಸ್ಕರ. ಉಪ್ಪು ಬೋರ್ಡ್ ನಮ್ಮನ ರುಚಿ ಪ್ರಕಾರ. ರಾಗಿ ದೋಸೆದುಲೆ ತರಕಾರಿ ನಮ್ಮನ ಇಷ್ಟ ಪ್ರಕಾರ ನಮ್ಮ ಪಾಡೋಲಿ. ಯಾನ್ ಮೂಲ್ ಒಂಜಿ ಟೊಮ್ಯಾಟೊ ಆಲ್ರೆಡಿ ಚಾಪ್ ಮನ್ಗೆ ತೊಂದೆ. ನಮಕ್ ಬೋರ್ಡ್ ಒಂಜಿ ಕಾಂದ ಮೂಲ್ ಒಂತೆ ನಮ್ಮ ಧನಿಯಾ ಪತ್ತಲ ಚಾಪ್ ಮನ್ಗೆ ತೊಂದ. ಒಂತೆ ನಮಕ್ ಬೋರ್ಡ್ ಮುಂಚಿ और मूल वंते यान सूंटी लगे तो उन पूरा नम बारीक चॉप मन रेडी मन के अंचरे नमक वंते जीराला बोर्डो. इनी ईद पूरा नमक इतने सामग्री बोर्ड इनी रागी दोसे मनपरे. भले रागी दोसे मनपुನ ವಿಧಾನ ತೂಕ एक मनपुನ ಅಂಚತ್ತೆ ನಮಗೆ ತೊಂದ ಒಂಜಿ ಪಾತ್ರೆ ಐತುಲೆ ನಮಕಿತ್ತೆ ಒಂಜಿ ಕಪ್ ದಾತ್ ರಾಗಿದ ಅಟ್ಟ ಪಾಡ್ಬುಡ್ಕ ಅಂಚನೆ ಐತುಲೆ ನಮಗೆ ಗೆದ್ದಿತ್ತಿನ ಅರಿತಟ್ಟಲ ಪೂರ ಪಾಡ್ಬುಡ್ಕ. ಸೊ ಮೂಲ ನಾವು ಐತೆ ಪೂರಲ ಅರಿತಟ್ಟ ನಿತ್ತಲೆ ಪಾಡ್ಬುಡ್ಕ. ಐಕೆತ್ತೆ ಒಂಚೂರು ಉಪ್ಪು ಪಾಡ್ಲೆ ನಮ್ಮನ ರುಚಿ ಪ್ರಕಾರ ಉಪ್ಪು ಪಾಡ್ಬಿಡ್ಲೆ. ಇತ್ತನೆಕ್ ಪೂರ ಇಕ್ಲ ಲಾಯ್ಕಡ್ ಕಲತ್ ಬಿಡ್ಲೆ. ಅರಿ ತಟ್ಟ ರಾಗಿ ತಟ್ಟ ಬಗ ಉಪ್ಪು ಪೂರಲ ಲಾಯ್ಕಡ್ ಮಿಕ್ಸ್ आवनाड. तो नेक लायकड विक्सर द हेल्प नेक मिक्स मंतोनले लायकड पूर लायकड मिक्स मंतायक नाना नमनेतले ಒಂತೆ ನೀರು ಪಾಡ್ದು ನೆಕ್ ಕೂಡ ಕಲಪುಗ. तो मूल्यान चूर चूर नीर पाड्द नाना पूरा इकला लायकड मिक्स मंतोन्वे. ध्यान दिले ಒಂದು ವರನೆ ಗಟ್ಟಿ ಆಪುಂಡ್ ಐಕೆ ನೀರು ಪಾಡೊಂದು ನಮಕ್ ನೆಕ್ ಕಲಪರಂಡು. तो मूल तीयಡ ಯಾನ್ ಕೊಡೊಂತೆ ನೀರು ಪಾಡ್ವೆ और ನೆಕ್ಕಿತ್ತೆ ಇಂಚನೆ ಕಲತ್ತದ ಮಿಕ್ಸ್ ಮಂತೊನ್ವೆ. तो मूल नेक नीर एत बोर्ड आते पाडले इरना रिक्वायरमेंट नीर एत इरेक तेलुप दोसे बोड्रंड ऐते हिसाब से. सो मूल यानो ಒಂಜಿ रेड कप दात नीर यूज मन्फे. ಸೊ ಮೂಲ್ ತುಲೆ ನೆಕ್ ಲಾಯ್ಕ್ ನವ ಮೆಲ್ಲ ಮೆಲ್ಲ ತಿರ್ಗೊಂಡು ಪೋಯ್ ಒಂಜಿ ದೋಸೆದ ಬಂದದಕ ನಮಕಿತ್ತೆ ರೆಡಿ ಮನ್ಪರನ್ ಏಕ್ದಮ್ ನೀರ್ ಮೂಲ್ ತುಲೆ ರಾಗಿ ದೋಸೆದ ಬಂದ ಎನ್ನ ತುಯಡ ರೆಡಿ ಆತ ಯಾನ್ ಒಂಚೂರು ಹೆಚ್ಚು ನೀರು ದೀತೆ ಹೆಚ್ಚಿರ अगर नीर आंडा और इरेगोंते गट्टी बोडित्तुंड दोसेला. तो ईद नोंते अरिता अट्टनेत्तुला पाडोली और ऐटु ಒಂತೆ ಗಟ್ಟಿ ಆಪುಂಡೆ ನಮನ ಬಂದ. तो ಯಾನ್ ನೆಕ್ ಒಂಚೂರು ಜಾಸ್ತಿ ನೀರು ದಿತ್ತೆ ದಾಗ ನಮೈತೆ ಕಾಂದ ಟೊಮೆಟೊ ಪೂರ ಪಾಡ್ದಾಗ ಅವು ಒಂಚೂರು ಥಿಕ್ ಬ್ಯಾಟರ್ ದಾಗ ಆಪುಂಡೆ. ಸೊ ಈರ್ ಮೂಲ್ ತುಯಡಿರೆ ಗೊತ್ತಾವುಕಿ ಎನ್ನ ವಾಟ್ರಿ ಏತ್ ದೀತೆ ಅನ್ನ ಇತ್ತೆ ನಾನಾ ತೂಕ ನೆಕ್ ನಮಗೆ ಈನೇನ ಮಿಕ್ಸ್ ಮನ್ಪರುಂಡು ಅವು ಯಾ ಇರೆ ತೋಜಾವೆ. तो मूलित नम कट मन दीथिन ಒಂಜಿ ಟೊಮ್ಯಾಟೊ ಅವು ಯಾನ್ ಪೂರ ಪಾಡ್ಬಿಡ್ಪೆ. ಬಾರಿಕ್ ಚಾಪ್ ಮಂದು ಟೊಮ್ಯಾಟೊ ಪಾಡ್ಲೆ ಅಂಚನೆ ಮೂಲಿತ ನಮ ಕಟ್ मन ದೀथिನ ಮುಂಚಿಲ ಪಾಡ್ಬಿಡ್ಕ ಅಂಚನೆ ಇತ್ತೆ ಯಾನ್ ಪಾಡ್ಬಿಡ್ಪೆ ಶುಂಠಿ ನಮ ಕಟ್ मन ದೀथिನ ಐಕೆ ನಮ್ಮ ಇತ್ತೆ ಪಾಡ್ಬಿಡ್ಕ ನಮ ಕಟ್ मन ದೀथिನ ಕಾಂದ ಮೂಲ ನಮಗೆ ದೀथिನ ಜೀರಾಲ ಪಾಡ್ಬಿಡ್ಕ ಪೂರ ನನ್ನ ನೆಕ್ ಪಾಡ್ಬಿಡ್ಕ ಕೊತ್ತಂಬರಿ ತಪ್ಪು ನಮ್ಮ ಕಟ್ ಮಂದಿತಿನ ಬಾರಿಕ್ ಚಾಪ್ ಮಂದಿತಿನ ಕೊತ್ತಂಬರಿ ತಪ್ಪುಲ ನೆತ್ತೊಲೆ ಪೂರ ಪಾಡ್ಬಿಡ್ಕ. ನನ್ನ ನೆಕ್ ಪೂರ ಇಕ್ಲ ಲಾಯ್ಕಡ್ ವಿಕ್ಸರ್ ದ ಹೆಲ್ಪ್ या ಚಮ್ಮಚ್ ಸ್ಪೂನ್ ವೈಟ್ಲ ನಮ್ಮ ನೆಕ್ ಲಾಯ್ಕಡ್ ಮಿಕ್ಸ್ ಮನ್ಪ್ಲೆ. ಸೊ ನೆಕ್ ಪೂರ ಇಕ್ಲ ಲಾಯ್ಕಡ್ ಇತ್ತೆ ತಿರ್ಗಾವನ್ ಮಿಕ್ಸ್ ಮನ್ಪ್ಲೆ ಲಾಯ್ಕಡ್ ಕಲಪ್ಲೆ पूरला ನಮ್ಮನ ವೆಜಿಟೇಬಲ್ಸ್ जो भी ನಮ್ಮ ಪಾಡ್ದ ಲಾಯ್ಕಡ್ ಮಿಕ್ಸ್ आवड. ಸೊ ನೆಕ್ ಪೂರ ಇಕ್ಲ ಲಾಯ್ಕಡ್ ವರ ತಿರ್ಗಾದ ನೆಕ್ ಲಾಯ್ಕಡ್ ಮಿಕ್ಸ್ ಮನ್ಪ್ಲೆ ಇಂಚ
रागी दोसेದ ಬಂದ ನಮ್ಮ ರೆಡಿ ಆತಂಡ್ ಮಸ್ತ್ ಶೋಕ್ ಆತಂಡ್ ಇರ್ ತುಯಡ और मस्त ಈಸಿ ರೆಸಿಪಿ ಉಂಡು तो ಮೂಲ್ ತುಯಡ ನಮ್ಮ ಹೆಚ್ಚು ನೀರ್ಲ ದೀತಜ ಹೆಚ್ಚು ದಪ್ಪಲ ದೀತಜ ಇರಿಗೆ ಬೋಡಾಂಡ್ ಇರ್ ನೊಂತೆ ನೀರ್ಲ ಮನ್ಪೋಲಿ और ಒಂತೆ ದಪ್ಪ ಬೋಂಡ ದಪ್ಪಲ ದಿಯೋಲಿ ಇರ್ನ ಇಷ್ಟ ಪ್ರಕಾರ ನಾನು ನಮ್ಮ ದೋಸೆ ಬುಡ್ಕ ಅವು ತುಪ್ಪವೆ ಯಾನ್ ಮೂಲಿತ್ತೆ ಒಂಜಿ ಪ್ಯಾನ್ ಗೆತ್ತೊಂದೆ तो ईर इल्लड दोसेದ ಪ್ಯಾನ್ಲ ಗೆತ್ತೊಂಡ್ಲಿ ದ್ಯಾಗ್ ಒಂದು ನಾನ್ ಸ್ಟಿಕ್ ಇಪ್ಪುಂಡು ಐಟ್ ಲೈಕ್ ಲಕ್ಕುಂಡು ದೋಸೆ ಅಂಚ ಯಾನ್ ಮೂಲು ಒಂಜಿ ಪ್ಯಾನ್ ಗೆತ್ತೊಂದೆ ಐಕ್ ಪ್ಯಾನ್ ಬೆಚ್ಚ ಆಯ್ನಾಕನೆ ಯಾನ್ ಮೂಲು ಒಂಚೂರು ನೈ ಪಾಡ್ವೆ और ನೆಕ್ ಗ್ರೀಸ್ ಮನ್ಪೆ ನೈತ ಒಟ್ಟುಗು ಬಟರ್ ಇತ್ತಂದ್ರೆ ಬಟರ್ಲ ಯೂಸ್ ಮನ್ಪೊಲಿ ಬಟ್ ರಾಗಿ ದೋಸೆಗೆ ನೈ ಮಸ್ತ್ ಟೇಸ್ಟಿ ಆಪುಂಡು तो ಯಾನ್ ಸಜೆಸ್ಟ್ ಮನ್ಪೆ ಇರ್ ನೈಯೇ ಯೂಸ್ ಮನ್ಪೆ ಆಗ ನೈ ಉಂಡುಡ ಇದು ನೈ ಇಜ್ಜಿ ಬಟರ್ ಇಜ್ಜಿಡ ಇರ್ ಒಂಚೂರು ತಾರದ ಎಣ್ಣೆಲ್ಲ ಯೂಸ್ ಮನ್ಪೊಲಿ ಒಂದು ಪೂರ ಗ್ರೀಸ್ ಮನ್ಪಲೆ ಪ್ಯಾನ್ ನಮ್ಮನ ಲಾಯ್ಕಡ್ ಬೆಚ್ಚ ಆತನ್ तो ಮೂಲ್ ನಮ್ಮ ಸುರುತ ದೋಸೆ ಮೈಪುಗ ಸೊ ಮೂಲ್ ಯಾನ್ ನಮ್ಮನ ಬಂದಾದ ಒಂಜಿ ಚಮ್ಮಚ್ಚಿಡ್ ಆಲ್ರೆಡಿ ಬಂದಾಗಿತ್ತೊಂದು ನೆತ್ತೊಲೆ ಪಾಡ್ಬಿಡ್ಪೆ ಪ್ಯಾನ್ ದೋಲೆ तो ನೆಕ್ ನಮ್ಮ ಮದ್ದೆಡ್ ಪಾಡ್ಯಾಡ ಅವು ತನ್ನಾತೆ ಸ್ಪ್ರೆಡ್ ಆಪುಂಡು और ವರಿನ ಜಗೇಗ ಈರ್ ಕುಡೊಂತೆ ಗೆತ್ತದ ಬಂದ ಸೈಡ್ ಬುಡೋಲಿ ನೆಕ್ಕಿತ್ತೆ ನಮಕ್ ರೆಡ್ ಮಿನಿಷಗ ಮೀಡಿಯಂ ಫ್ಲೇಮ್ಡ್ ದಿಯರಂಡು ಒಂಜಿ ಬಾಯಿ ಇತ್ತಂಡ ಐಕ್ ಮಿತ್ತರ್ ದೀದ್ ಜಕ್ಕ ಐಕ್ ಮೀಡಿಯಂ ಫ್ಲೇಮ್ಡ್ ರೆಡ್ ಮಿನಿಷ ಕಾಯಾರೆ ಬುಡ್ಲೆ ಐಡ್ ಬಕ್ಕ ನಮ್ಮ ತೂಕ ನೆತ್ತ ಕಲರ್ ಚೇಂಜ್ ಆಪುಂಡು ಯಾನ್ ढक्कन गेद और मूल तुयड़ इर कलर नमन दोसेद चेंज आतंड ईत शो कलर पत्तदंते रागीद इते नम ಒಂಜಿ ಸೈಡ್ ನಮ ಕಾಯದಾತೆ ಅಂಚೆ ನಮ ಬಕ್ಕೊಂಜಿ ಸೈಡ್ಲ ನೆಕ್ ಪಲ್ಟಿ ಪಾಡ್ದು ಫ್ಲಿಪ್ ಮಂತದ ಬಕ್ಕೊಂಜಿ ಸೈಡ್ಲ ಅಂಚನೆ ಕಾಯಾಗ ಸೊ ಮೂಲ್ತಲ್ಯಾನ್ ಟರ್ನ್ ಮಂತೆ ಈತ್ ಶೋ ಕಲರ್ ಬೇದಲಿರ್ ತುಯಡ ಪರ್ಫೆಕ್ಟ್ ರಾಗಿ ಕಲರೇ ಬೇದನ್ जो ರಾಗಿದ ಕೆಂಪ್ ಕಲರ್ ಇಪ್ಪುಂತೆ ಮರೂನ್ ಕಲರ್ ಅವೇ ಬೇದನ್ ಮಸ್ತ್ ಕ್ರಿಸ್ಪಿ ಲಾತನ್ ರೆಡ್ ಮಿನಿಷ ನಮ್ಮ ಬಕ್ಕೊಂಜಿ ಸೈಡ್ಲ ಕಾಯರೆ ಬುಡ್ದಿತ್ತ तो ಇತ್ತ ನಮ್ಮ ನೆಕ್ಲ ಟರ್ನ್ ಮಂತಿರೆ ತೋಜಾವೆ ನಮ್ಮನ ಬಕ್ಕೊಂಜಿ ಸೈಡ್ಲ ಅಂಚ ಆತನ್ वाव मूलतले इरे तोजु ये तो शोक रागी डोसा आतन और नमा इतोले जो टोमेटो कांदा पूरा पाड़ दित्ते इट्ला लाइक वजिते फ्लेवर तिक्कोंड तो इत्ते नेत्ता मित्तु ಒಂದು ಆಪ್ಷನಲ್ ಉಂಡು अगर ಈ ಡೈಟ್ ಫುಡ್ ಫಾಲೋ ಮನ್ಪಡ ಈರೆ ಒಂದು ಸ್ಕಿಪ್ ಮನ್ಪೋಲಿ अगर ಈ ನಾರ್ಮಲಿ ಜೋಕ್ಲೆ ಪೂರ ಕೊರ್ಪಡ तो ನೆತ್ತ ಮಿತ್ತು ಒಂಚು ನೈ ಪಾಡ್ಲೆ ಮಸ್ತ್ ದೇಸಿ ತಡಕ ತಿಕ್ಕೊಂಡ್ ನೆಟ್ಟ ಸೊ ನೆಕ್ ಅಂಚೆನ್ ಕೂಡ ನಮ್ಮ ಫ್ಲಿಪ್ ಮನ್ಪಗ ದೆಗ್ ಅಡಿಕ್ಲ ಒಂಚು ನೈ ನಮಕ್ ಪಾಡ್ರಂಡು तो ನೆಕ್ ಫ್ಲಿಪ್ ಮಂತಡ ವರಿನ जो ನೈ ಉಂಡತೆ ಅವ್ ನೆಕ್ ಪತ್ತುಂಡು ಸೊ ಯಾನ್ ಕೂಡ ಟರ್ನ್ ಮನ್ಫೆನಿಕ್ ಸೊ ಮೂಲ್ ನಮ್ಮನ ಫಸ್ಟ್ ರಾಗಿ ದೋಸೆ ರೆಡಿ ಆತನ್ ಇರ್ತೀಯಡ ಸೊ ನೆಕ್ಕಿತ್ತೆ ಯಾನ್ ಗೆಪ್ಪೆ ಬರೀಟ್ ಒಂಜಿ ಪ್ಲೇಟಡ್ ಅಂಚನೆ ಯಾನಿರೆ ಕುಡುಂಜಿ ರಾಗಿ ದೋಸೆ ಮೈತ್ ತೋಜಾವೆ ನಮ್ಮನ ಸೆಕೆಂಡ್ ರಾಗಿ ದೋಸೆಲ ಸೊ ಸೆಕೆಂಡ್ ದೋಸೆಲ ನಮ್ಮ ಸೇಮ್ ಪ್ರೊಸೀಜರ್ ಇತ್ತೆ ಪ್ರಿಪೇರ್ ಮನ್ಪಗ ಸೊ ಮೂಲ್ ಒಂತೆ ನೈ ಗೆತ್ತೊನ್ಗ और पूरा पैन नम स्प्रेड मंतोन्ग नई ऑप्शनल उंड यारे सुरुला पंते इरेड बटर इतना अवला यूज़ मनपोली और अगर इर हेल्दी फूड सर्व मंतोंदुल्लड इर नई स्किप मनपोली ಒಂಚೂರು ಬೋಡಂಡ ಒಂಜಿರಡು ಡ್ರಾಪ್ ಎಣ್ಣೆ ಯೂಸ್ ಮನ್ಪೋಲಿ ಇರ್ ಸೊ ಮೂಲ್ ನಮ್ಮನ ಪ್ಯಾನ್ ಬೆಚ್ಚಾಯಿನಾಕನೆ ನಮ್ಮ ಬಂದಾಗ ಎತ್ತು ಪಾಡ್ಬುಡ್ಕ तो मूल ನಾವು ಅಂತೆ ಬಂದಾಗ ಎಪ್ಪಗ ಸುರುಟ್ और ನೆಕ್ ಸ್ಪ್ರೆಡ್ ಮಂತ್ ಬುಡ್ಕ ದೋಸೆದಕ ಸೊ ಮೂಲೆ ಅಂತುಲೆ ಪೂರ ಕಡೆ ಇಟ್ಲ ನೆಕ್ ಸ್ಪ್ರೆಡ್ ಮಂತೊಂದುಲ್ಲೆ ಒಂತೆ ಇರಿಗೆ ಮಲ್ಲ ಬೋಡಾಂಡ ಇರಿನ ಪ್ರಿಫರೆನ್ಸ್ ತಕ್ಕ ಇರಿ ನೆಕ್ ಕೊಡೊಂತೆ ಬಂದಾಗಿತ್ತು ಸೈಡ್ ಪಾಡೋಲಿ ಅಗರ್ ಕಿಂಜ ಬೋಡಾಂಡ ಒಂತೆ ಬಂದಾಗಿತ್ತು ಮದ್ದೆಡೆ ಸಿಫಿಟ್ ಸ್ಪ್ರೆಡ್ ಮನ್ಪ್ಲೆ ಇತ್ತೆ ನಾನು ನೆಕ್ ರೆಡ್ ಮಿನಿಷ ನಮ್ಮ ಕಾಯರೆ ಬುಡ್ಕ ಒಂಜಿ ಬಾಯಿ ಮಿತ್ತಿಡ್ ದೀದ್ ಬುಡ್ಲೆ और ರೆಡ್ ಮಿನಿಷ ಬಕ ಕಲರ್ ಚೇಂಜ್ ತೂಕ ಅಂಚಾಪುಂಡು ಮೂಲ್ತರೆ ನಮ್ಮನ ದೋಸೆದ ಕಲರ್ ಚೇಂಜ್ ಆತನ್ ಯಾನ್ ಬಾಯಿ ಗೆತ್ತೆ ತೋ ಇರ್ ತುಯಡ ಇರೆ ಗೊತ್ತಾಪು ಸೊ ಯಾನಿತ್ತೆ ಒಂಜಿ ಇರೆಗ್ ಟಿಪ್ ಅನ್ಪೆ ಏರ್ ಬಿಗಿನರ್ ಉಲ್ಲರ್ತೆ ಏರ್ ಪಸಾತ್ ಮಂತೊಂದುಲ್ಲೆರಾಗ್ಲಿ ಗೊತ್ತುಜಿ ದೋಸೆ ಅಂಚ ಕಾಯೋಣ್ ತೋ ಮೂಲ ಇರ್ ಸೈಡ್ ತುಯ್ಯಡ ನಮ್ಮನ ದೋಸೆದ ಅಡಿ ಲಕ್ಕೊಂದು ಬೇದನ್ ಪಂಡ ಅವು ಒಂಚೂರು ಮಿತ್ತು ಮುಖ ಆತನ್ ಉಸ್ಕ ಅರ್ಥ ನಮಗ್ ದೋಸೆನೆ ಪಂದೊಂದುಂಡು ಕಿ ಎಂಕ್ ಫ್ಲಿಪ್ ಮನ್ಪ್ಲೆ ಅಂದ್ तो अगर इरना दोसे कावली बुडोनुंड अगर पैन बुडोनुंड ऐत अर्थ नमन अड़ीत दोसे कायदन तो नेक इत्त नम टर्न मन पर ಒಂದು दोसे रेडी उन तो अंचे नम नेक फ्लिप मंत टर्न मन गेतनग तो मूल तुले ये तो शो कलर बेद रागी दोसेदा उन मस्त टेस्टी और मस्त हेल्दी उंडु और मस्त लाइक ला आपुन तिनारे अंचे नम बक्कोंजी सैड्ला फ्रंट सैड्ला इत्त कायज रेडी आतुन तो इत्ते नम ಕೂಡ नेक टर्न मनपुग ಸೊ ಮೂಲೆ ಮೆಲ್ಲ ಮೆಲ್ಲ ನೆಕ್ ಗೆತ್ತು ಕೂಡ ಟರ್ನ್ ಮಂತ್ ಬಿಡ್ಪೆ ಸೊ ಮೂಲ್ತಲೆ ಈತ್ ಶೋಕು ರೆಡಿ ಆದ ನಮ್ಮ ರಾಗಿ ದೋಸೆ ಬಕ್ಕೊಂಜಿಲ್ಲ ಸೈಡ್ ಈತ್ ಕ್ರಿಸ್ಪಿ ಆತಂತೆ ತಿನ್ನಾರೆ ಇರೆ ತಿನ್ನಾಗನೇ ಗೊತ್ತಾ ಒಂದು ಟೇಸ್ಟಿ ಉಂಡು ಯಾ ಪನ್ಪುನಾಗತ್ ಗೊತ್ತಾ ಒಂದಿರೇಗ ಸೊ ಮೂಲೆ ಯಾನು ಅಂತೆ ನೈ ಸ್ಪ್ರೆಡ್ ಮಂತೊಂದುಲ್ಲೆ ಅಂಚೆನೆ ಯಾನು ಪಿರ ಮುಖಾಗ್ಲ ಒಂಚೂರು ನೈ ತಾಗ ಬಿಡ್ಪೆ ನೆಕ್ ಕೂಡ ಟರ್ನ್ ಮಂತ್ಫೆ ताकि ಒಂದು ಎಕ್ಸ್ಟ್ರಾ ನೈ ಪ್ಯಾನ್ ಪತ್ತಡ್ और ನೆಕ್ ಕೂಡ ಫ್ಲಿಪ್ ಮನ್ಪುಗ ताकि ಅಡಿತ
ದೋಸೆಗಳ ನೈ ಪತ್ತಡ್. ಸೊ ಇಂಚೆ ನಮ್ಮನ ಸೆಕೆಂಡ್ ರಾಗಿ ದೋಸೆಲ ರೆಡಿ ಆತನ್. ಸೊ ಯಾನ್ ಇತ್ತೆ ನಿಕ್ ಗೆತ್ತು ಬಿಡ್ಪೆ. ಸೊ ಉಂದ್ಲ ನಮ್ಮೈತೆ ಗೆತ್ತು ಬರಿಟ್ ಗೆತ್ತು ಒಂಜಿ ಪ್ಲೇಟ್ ಟ್ರಾನ್ಸ್ಫರ್ ಮಂದ್ಬಿಡ್ಪೆ. ಅವ್ರು ನನ್ನ ಇರೆಗೆ ಯಾನ್ ಪ್ಲೇಟಿಂಗ್ ಮಂತ್ ತೋಜ ನಮ್ಮನ ರಾಗಿ ದೋಸೆ ಅಂಚಾತು ಯಾನ್ ಇರೆ ಫೀಡ್ಬ್ಯಾಕ್ ಕೊರ್ಪೆ ರಾಗಿ ದೋಸೆದ ಬಲೆ. ಸೊ ಫೈನಲಿ ನಮ್ಮನ ರಾಗಿ ದೋಸೆ ರೆಡಿ ಆತಂಡ ಒಂದು ತೂವರೆ ಏತ್ ಟೇಸ್ಟಿ ತೋಜರು ಉಂಡತೆ ಕ್ಯಾಮ್ರಾಡ್ ಆಫ್ ರಿಯಲ್ ಇಡ್ಲ ಉಂದು ತಿನ್ನರೆ ಮಸ್ತ್ ಟೇಸ್ಟಿ ಉಂಡು. ಟ್ರಸ್ಟ್ ಮೀ ಇದು ಹೆಲ್ದಿ ಉಂಡು ಅವ್ರು ಮಸ್ತ್ ಈಸಿ ಮಸ್ತ್ ಬೇಗ ಆಪುನ. ಎಂಕ್ ಒಂದು ಐಡಿಯಾ ತಿಕ್ಕಿನ ಯಾನು ಆಫೀಸಡ್ ಬತ್ತಾಯ್ಬಕ ಎಂಕ್ ಮಸ್ತ್ ಬಡಾವನ್ ಇತ್ತುಂಡು. और यान अंचा टाइम बेदित्ते वो यान लंचला मन पर आपुजे डिनरला मन पर आपुजी. तो हेल्दी ब्रेकफास्ट अगर मन पर इत्तिंड और इरे जोक्लेगला कोर्रे इत्तिंड रागी दोसे इज अ बेस्ट. ಬೇಗ ಕ್ವಿಕ್ ಆಪುಂಡು. ಎಂಕ್ ರಾಗಿ ಬಿಲ್ಕುಲ್ ಇಷ್ಟ ಇಜ್ಜಿ ಅವು ಜೊ ಕುಂದಾತ್ ಕೊರ್ಪೆರ್ತೆ ಎಂಕ ಪರ್ರೆನೆ ಆಪುಜಿ. ಬಟ್ ರಾಗಿ ದೋಸೆ ಯಾನ್ ಡೆಫಿನೆಟ್ಲಿ ಎನಿ ಟೈಮ್ ತಿನ್ನೋಲಿ. ಮಸ್ತ್ ಟೇಸ್ಟಿ ಆಪುಂಡು ಮಸ್ತ್ ಹೆಲ್ದಿಲ ಉಂಡು और मस्त ಈಸಿ ರೆಸಿಪಿ. ಏರ್ ಆಫೀಸ್ ಗೋಯಿಂಗ್ ಉಲ್ಲೇರ್ ಅಗುಲ ಒಂದು ಕಾಂಡೆ ಕಾಂಡೆ ಫಟಾಫಟ್ ಮಂತ್ ಬ್ಯಾಕ್ ಪ್ಯಾಕ್ ಮಂತದ ಟಿಫಿನ್ಗ್ಲ ಪಸಂದ್ ಪೋಲಿ ಮಸ್ತ್ ಟೇಸ್ಟಿ ಆಪುಂಡು. ಸೊ ವಿಡಿಯೋ पूरा तूले और तूदाय बक्का लाइक करले, कमेंट सेक्शन इंग फीडबैक करले निगले गिनीता वीडियो अंचांड पसा तुल्लाडा सब्सक्राइब मन पंदे पोड्ची. ये तापुण निगोला फ्रेंड्स फैमिली नगरोड शेयर मनप्ली एन्न रेसिपी दे यान ये तापुण आत मस्त सिंपल ರೀತಿ ಪ್ರಯತ್ನ ಮನ್ಫೆ ಮನ್ಪರೆ. ಸೊ ನನ್ನ ನಮ್ಮ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡ ಅದಮುಟ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ. ಪ್ಲೀಸ್ ಡೂ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್. ಥ್ಯಾಂಕ್ ಯು. ಬಾಯ್.